ನಮಸ್ಕಾರ. ಒಂದು ಎನ್ನ ಚಾನೆಲ್ ಅತ್ತು ಒಂದು ನಿಕಲ್ನ ಚಾನೆಲ್ ಕೋಸ್ಟಲ್ ಎಂಟರ್ಟೈನರ್ಸ್. ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಬಕ ಪುರ್ಸೋ ತುಡು ಟೈಮ್ ಬಂದ ಗಂಟೆ ಬೊಟ್ಟಲೆ. ಹಾಯ್ ಹಾಯ್ ಹಲೋ ಎಂಜ ಮತ್ತೊಂದಿಗೆ ಇನಿ ಆರ ಉಪ್ಪುನಗ ಏತೋ ಜನಕ್ಕೆ ಅನ್ನದಾನ, ಮಹಾದಾನ, ನೇತ್ರದಾನ, ನಿರ್ದಾನ ಮೊಕ ಮತ್ತ ಬೇತೆ ಬೇತೆ ದಾನ ಪುರ ಮಲ್ದೇರಿ. ಅಂಜನೆ ಪುಟ್ಟೆ ಯಾನೆ ಪುಟ್ಟೆ ಊರ್ದ ವ್ಯವಸ್ಥೆದ ಫಂಕ್ಷನ್ ಗೋಡೆಗಳ ಗೊತ್ತಿದೆ. ಒಣಸದ ಐಟಮ್ ಅಂಜನೆ ಬಾರಿ ಐಟಮ್ ಅಂದ್ರೆ ಅವಳ ಮೂಲ ವ್ಯವಸ್ಥೆ ಬೇಕಲ್ಲ ಅಂಜನೆ ಮಸ್ತ್ ಎಡ್ಡೆ ಉಂಡು. ವಿಭಾಗದ ಶೈಕ್ಷಣಿಕ ಸಾಧಕರು, ಕೃಷಿ ಸಾಧಕರು, ಸಾಧನೆದ ವೀರರಿಗೆ ಮಾತರೆಗ್ಲ ತಮ್ಮನದ ಮಾನಾದಿಗೆ ಈ ಚಾವಡಿ ಮಲ್ತದ ಇನ್ನಿತ ಊರ್ದ ಗೌಜಿ ಯಶಸ್ವಿ ಆತನು ವಿಶೇಷ. Hi hi hello hi hello, ನಾನು ಕಾಪಿನಾಡು ಚಂದ ಮಾತಾಡುದು. ನಾನು ಸುರೇಶ್ ಮತ್ತು ಅಶ್ವಥ್ ರವರ ಅಭಿಮಾನಿ. ಇವತ್ತು ಸುರೇಶ್ ರವರಿಗೆ ಸುರೇಶ್ ಸುರೇಶ್ ನಾನು ಇವತ್ತು ಸುರೇಶ್ ಅಣ್ಣನವರಿಗೆ ಹಾಡು ಹೇಳ್ತಾ ಇದ್ದೇನೆ. ಸುರೇಶ್ ಅಣ್ಣ, ಸುರೇಶ್ ಅಣ್ಣ ಹ್ಯಾಪಿ ಬರ್ತ್ಡೇ, ಸುರೇಶ್ ಅಣ್ಣ, ಸುರೇಶ್ ಅಣ್ಣ ಹ್ಯಾಪಿ ಬರ್ತ್ಡೇ, ಸುರೇಶ್ ಅಣ್ಣ ಹ್ಯಾಪಿ ಬರ್ತ್ಡೇ. ಬೆಂಗಳೂರಲ್ಲೂ ನಾನೇ, ಮಂಗಳೂರಲ್ಲೂ ನಾನೇ, ಎಲ್ಲೆಲ್ಲೂ ನಾನೇ, ಕನ್ನಡದಲ್ಲಿಯೂ ನೀನು. ಒಣಸು ಸಾಲೆ ಕೊರೋನಾದ ಪಗ, ಕೊರೋನಾದ ಪಗ ವ್ಯಾಕ್ಸಿನ್ ದೂರ ತುನಗ ಎಷ್ಟು ಲೆಕ್ಕ ಮುಟ್ಟಡ್ದು ಗೌರ್ಮೆಂಟ್ ಬಸ್ ಲೆಕ್ಕ ನಿಕುಲ್ದಾನೆ ಬೌನ್ಸರ ಪೂರ ಬೌನ್ಸರ್ ಬ್ಲ್ಯಾಕ್. ಓ ದೇವರೇ, ಒಣಸಿಗೆ ಜನ ತುಳ ಒಣಸಿಗ ಎಂಜ ಮತ್ತೊಂದಿಗೆ ಗೊತ್ತಿಜ ಒಣಸಿಗ ಒಣಸಿಗ ಮಗ ಬಸ್ ಕಾಪು ಊಟಕ್ಕೆ ಎಂಜ ಮತ್ತೊಂದಿಗೆ ಗಮ್ಮತ್ ಓರಿ ಸುಕ್ಕ ಬೊಕ್ಕ ಅವ್ಳು ಮುಗಿನ ನಿಖಲ ಫುಲ್ಲು ದುಃಖ. ಅದೇ ಅದೇ ಕೊಂಡು ಬರ್ಪುಣ ಅದೇ ಇಲ್ಲಡೆ ಕಣ್ಣೆ ಕಟ್ಟದ ಒಣಸಿಗ ಆ ದೊಡ್ಡಲ್ಲೇ ರಂಗಲ ವಸಂತಲ್ಲಿ ವಸಂತ ಒಣಸಿಗಮೆ ಇನ್ನು ಮೋನೆ ಮತ್ತೆ ಲಿಫ್ಟಿಗೆ ಮತ್ತೆ ಬಾರ್ದು ಮಂಡೆ ಮತ್ತೆ ಲ್ಯಾಮಿನೇಷನ್ ಬಾರ್ದು ಮುಗಳ ಮಂಡೆ ಲ್ಯಾಮಿನೇಷನ್ ಬಾರ್ದು. ಎಂಗಳೊಟ್ಟಿಗೆ ಸಂತೋಷ್ ಬೊಟ್ಟು ಬೊಟ್ಟು ಸಂತೋಷ್ ಗ್ರಾಮ ಪಂಚಾಯತ್ ಸದಸ್ಯರು ಮಣಿ ಅಮರನಾಥ್ ಬೋಯ್ತಾರದ ಎಂಜಾನ್ ಜಾಲಿ ಅಂತ ಸೂಪರ್ ಸೂಪರ್ ಜಾಲಿ. ನಮ್ಮೊಟ್ಟಿಗೆ ಇಜ್ಜೇರಾರು ಎನ್ನೊಟ್ಟಿಗಾರು ಇನಿ ಕುಂಜಿನನ್ನೇ ಪನ್ಪೊಂಜಿ ವ್ಯಕ್ತಿ ಎನ್ನೊಟ್ಟಿಗೆ ಇಜ್ಜೇರಾರು ಪಂಡ ಸಂತನೊಟ್ಟಿಗೆ ಒಲ್ಲೇರು. ಇನಿ ಆರ ಉಪ್ಪುನಗ ಏತೋ ಜನಕ್ಕೆ ಅನ್ನದಾನ, ಮಹಾದಾನ, ನೇತ್ರದಾನ, ನಿರ್ದಾನ ಮೊಕ ಮತ್ತ ಬೇತೆ ಬೇತೆ ದಾನ ಪುರ ಮಲ್ದೇರಿ. ಅಂಚಿನಾರಿ ಇನಿ ಈ ಒಂಜಿ ಗೊಬ್ಬುದ ವಿಷಯ ಮಾತೆರೆಗ್ಲ ಒಣಸಾಯಕ ಬೀಡದ ವ್ಯವಸ್ಥೆ ಮಲ್ದೇರಿ. ಬೀಡದ ಅವು ಬಣ್ಣ ಕಮ್ಮಿಡ ಆಪುಣ ದೈಕ್ ತುಲೆ ಎಂಕ್ಲೆ ಇನಿ ಇಡೀ ಜಾಗನ ಎಂಕ್ಲೆ ದಾನ ಮಂತ್ ಕೊಡ್ತೇವೆ. ನಿತೇಶ್ ಶೆಟ್ಟಿ ಇವನು ಚಿನ್ನದ ಕಳಶ ಕೃಷ್ಣನ ಕರ್ಣನ ಹೋಲುವ ಮನುಷ್ಯ. ಎಂಚ ಉಂಡು ಇನಿ ಗೋಂಸುತ ಮಸ್ತ್ ಸೇವಾ ನಮ್ಮ ವರ್ಷಲ ನಮ್ಮ ಒಂದು ನಮ್ಮ ಕೊರ್ಪ ಮೂಲು ಪೂರ ಬರ್ತದೆ ವರ್ಷ ಖುಷಿ ಅವು. ತಾರಾಯಿ ಪಾನ್ ಖಜೂರು ಖಜೂರು ಅವು ಸೂಪರ್ ಪಣದ ಬಾಯಿಡ್ ದಿನ ಬೆಂಕಿ ಬೀಡ ಡೈಲಾಗ್ ಕ್ವಶ್ಚನ್ ಬೆಂಕಿ ಬೀಡ ಅವೆಂಚ ಸ್ವೈರ್ ಬೀಡ ಸ್ವೈರ್ ಬೀಡ I ಕರ್ಪೂರ ಬಾಡ್ನ ಕರ್ಪೂರ ಬಾರ್ದು ಗುಲ್ಕಾನ ಬಾಡ್ನ ಸೂರ್ದ ಬಾಯಿ ಆ ಹೆಂಗೊಂಜಿ ಬೀಡ ಬರೀರು ಯಾನ್ ತಿನ್ನೊಂದಿಲ್ಲ ರಕ್ಕಸೆ ರಕ್ಕಸೆ ಬಾಯ್ದಿಲೆ ಬಾಯ್ದಿಲೆ ಆಂಚ ತಿನ್ಲೆ ಎಂಚಾಂಡ್ ಎಡಣ ಹಾಯ್ ನಾಚಿಕೆ ಸ್ವಭಾವದ ಮನುಷ್ಯ ತುಲೆ ಒಂಜೊಂಜಿ ಮೋನೆ ತುಲೆ ಎನ್ಮೆನ್ ಮದಿ ನಾನು ಉನ್ನೊಂದೆ ಸಂತೋಷ್ ಆಚಾರ್ಯ ಮಿಥುನುಲ್ಲೇರು ನಮ್ಮೊಟ್ಟಿಗೆ ಶೀತಲದ ಕಂಬಳದ ಯುವ ಓಟಗಾರ ನಿಖಿಲ್ ಅಂಜನೆ ಅಂಜನೆ ಪುಟ್ಟೆ ಯಾನೆ ಪೊಟ್ಟೆ ಅಂಜನೆ ಬೇರೆ ಬೇರೆ ಬಿಟ್ಕಾಯಿನ್ ಬಿಟ್ಕಾಯಿನ್ 2 ಲಕ್ಷ ಮಲ್ತು 4 ಲಕ್ಷ ಪಾಂಡೇಶ್ವರ ಏನು ಬುದಾರು ಪಾಂಡೇಶ್ವರ ಪ್ರವೀಣ್ ಬಂದು ಓವೇ ಫಂಕ್ಷನ್ ಇತ್ತು ನಿಖಿಲ್ ಇನ್ವೈಟ್ ಮಲ್ಪ್ಲೆ ಬೇತೆ ಬೇತೆ ರೀತಿದ ಒಣ ಸಾಯಿ ಬೊಕ್ಕ ಬೀಡ ಮತ ಉಂಡು ಇಂದೆಕ್ಕೆಂಜ ಬನ್ನಿ ಪಾನ ಪಾನ್ ಅಂಜನೆ ಸ್ವೀಟ್ ಪಾನ್ ಅಂಜನೆ ಸಾದ ಅಂಚಿನ ಬೇತೆ ಬೇತೆ ಮತ್ತೆ ಬೀಡೋಲು ಮತ್ತೆ ಉಂಡು ನಿಖಿಲ ಫಂಕ್ಷನ್ ಹೋಯ್ತು ನಮ್ಮ ಇನ್ವೈಟ್ ಮಾಡಿ ಯಾರು ಪಾತ್ಯಾರ ಬನ್ನಿ ಯಾರು ಒಯ್ತೆತ್ತಲೆಗ ಬೋದಿಲ್ಲ ಎಂಚಾಂಡ್ ಒಣಸ್ ಎಂಚಾಂಡ್ ಸೋಕಂಡ ಇದು ಬೇಜಾಡು ಬಂದ್ಪರು ತೆತ್ತಿ ಉಂಡತೆ ಲೇ ತೆತ್ತಿ ಉಂಡತೆ ನನ್ನ ದೀದಾವಡ ಎಂಜ ಒಣಸ್ ಎಂಚಾಂಡ್ ಒಣಸ್ ಅತ್ತೆ ಸೋಕಾತ್ರ ಪನ್ನೊಂದು ನೆಟ್ ಮೋನೆ ತೋಜುಂಡು ಇದು ಕೊಡ್ತು ಕೂಡ ಕಬಾಬ್ ಅದೇ ನಿಕ್ ಎಂಜ ಒಣಸ್ ಎಂಚಾಂಡ್ ಸೂಪರ್ ಅಣ್ಣ ಅಲ್ಲಿ ಮೇಕಪ್ ಇದ್ದಾರೆ ಯಾವ ನಾನು ಕಾಪಿನಾಡು ಚಂದ ಮಾತಾಡುದು. ನಾನು ವಸಂತ್ ಮತ್ತು ಪ್ರದೀಪ್ರವರ ಅಭಿಮಾನಿ, ಅವರಿಗೋಸ್ಕರ ಒಂದು ಹಾಡು. ವಸಂತಣ್ಣ ವಸಂತಣ್ಣ ಬೀಡ ಮಾರಲೆ, ವಸಂತಣ್ಣ ವಸಂತಣ್ಣ ಬೀಡ ಮಾರಲೆ, ವಸಂತಣ್ಣ ಬೀಡ ಮಾರಲೆ. ಸಂತೋಷ್ ಬೈದರು ಗುರು ಗಣೇಶ್ ಪನ್ಪುಣಜಿ ಡ್ಯಾನ್ಸ್ ಟೀಮ್ ಕಟ್ಟದು ಅವೇತೋ ಯುವ ಪ್ರತಿಭೆಲೇನು ಮತ್ತ ಮಿತ್ತುಗಣ ಸಂತೋಷ್ ಊಟ ಗೌಜಿ ಕಾರ್ಯಕ್ರಮ ಬೈದರು ಅಣ್ಣ ಗೌಜಿ ಬೈದರು ಗೌಜಿ ಉಂಡೊಂದುಲ್ಲೇನು ಇನ್ನಿತ ಕಾರ್ಯಕ್ರಮ ಇಂಥ ಕಾರ್ಯಕ್ರಮ ಸೂಪರ್ ಸೂಪರ್ ಅದ ರಾಯ್ದ ಅಮ್ಯಕ್ಕ ಬೈದರು ಒಂದಷ್ಟ ಟೈಮ್ ಬೈದರು ಅಮ್ಯಕ್ಕ ಅರ್ನ ತುಲೆ ಅರ್ನ ಮೋನೆ ತುಲೆ ಮೋನೆಡು ಕೂಲಿ ತುಲೆ ಖ್ಯಾತ ಆಟಗಾರ ಜಿಂಕೆ ಎಂದೇ ಫೇಮಸ್. ಭಾರಿ ಖುಷಿದ ವಿಷಯ ಬನ್ನಗ ಅಮರನಾಥ್ ಬೋದು ಅಮರರಾಜ್ ಬೈದೇರು ಅಮರನಾಥ್ ಬೈದೇರು ಎಂಚಾಣ್ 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 ಎಂಜಾತಿ ಬಟ್ಟಲು ಆ ನಮ್ನೆ ಖಾಲಿ ಆತನು ಹರ್ಷಿತ್ ಉಲ್ಲೇರು ಕೊಯ್ಲ ತೆಳ್ಳನೆಯ ಬೆಳ್ಳನೆಯ ಬೆಳ್ಳನೆಯ ಕುಳ್ಳನೆಯ ವ್ಯಕ್ತಿ ಹರ್ಷಿತ್. ಹರೀಶ್ ಉಲ್ಲೇರು ಆರು ನಮ್ಮ ಊರ್ದ ಗೌಜಿ ಕಾರ್ಯಕ್ರಮ ಬೈದೇರು ಮುಲ್ತ ವ್ಯವಸ್ಥೆ ಬರೋ ತೂದು ಬಾರಿ ಖುಷಿ ಆತ್ನಾರ ಈಗ ಅರ್ಣ ಬಾಯಿಡೆ ಕೇನ್ಗ ದಾದ ಪನ್ಪೇರು ಹರ್ಷಣ್ಣ ಎಂಚಾದ ಚಿನ್ನಂಕ್ಲು ಊರ್ದ ವ್ಯವಸ್ಥೆದ ಫಂಕ್ಷನ್ ಗೋಡೆಗಳ ಪೋತಿದ್ದೇವೆ. ಫಸ್ಟ್ ಟೈಮ್ ಒಣಸದಲ್ಲ ಐಟಮ್ ಅಂಜನೆ ಬಾರಿ ಐಟಮ್ ಅಂದಿದ್ದೇರು ಅವಳ ಮೂಲ ವ್ಯವಸ್ಥಾಪಕರ್ಲ ಅಂಜನೆ ಮಸ್ತ್ ಎಡ್ಡೆ ಉಂಡು ಬೊಕ್ಕ ಒಣಸ್ತ ಬಂಡ ಈತ್ ಫಂಕ್ಷನ್ ಎಂಕ್ಲು ಪೋಯ ಮಸ್ತ್ ಎಂಕ್ಲು ಕೆಸರದ ಗೊಬ್ಬ ಅಂಡ ಮುಲ್ಪದ ಲೆಕ್ಕ ಒಣಸು ಓ ಐಟಮ್ ಲೆಕ್ಕಿ ಸಾಧಾರಣ ಒಂಜಿ ಡಿನ್ನರ್ ಒಣಸ ಮಂದೇರು. ಓ ಎನ್ನ ಮಗೆ ಕುಮಾರೆ ನಿನ್ನ ಮಗೆ ಕುಮಾರೆ ಬೀರಲ್ಲ ಕುಮಾರೆ ಬಿದ್ದಲ್ಲ ಕುಮಾರೆ ಕುഞ്ഞಲ್ಲ ಕುಮಾರೆ ಕುಮಾರೆ ನನ್ನಗೆ ನರೆ ಉಲ್ಲಾಯ ಓ ಪರಕೆ ಪರಕೆ ಜೋಡಿಯರಿ ಓ ಪರಕೆ ನಂದದ ನಂದರು ಅಣ್ಣಲ್ಲ ಪೇರು ಗಿಡ್ನಲ್ಲ ನೀರು ಕೌಟಲ್ಲ ಕಾಯಿ ಗುರುಡಲ್ಲ ಕುಂಕುಮ ಪುಡೈಲ್ಲ ಪುರುಪ ಗೆದ್ದಿಲ್ಲ ತರೈ ಪಂಚೋಲಿ ಬತ್ತೀರೆ ಓ ಏಲ ಏಲಾರೆ ಕಬ್ದೊಡುಲ್ಲಿರುಗೆ ಪಿಪ್ಪತಿ ಬಾಪ ದೇವರಿಯ ಬಲ್ತಿ ನಿಂಚಾನೆ ಎಂಚಾನೆ ಆತೇನ ವಿನ್ ಇರೋದ ಖುಷಿ ಅನ್ನದ ಜಾಲಿ ಅನ್ನದ ಆ ನಡೇನೆ ಎಣ್ಣೆ ಬಿಡ್ಲೆ ಮೇ ನನ್ನ ಐನ್ ಬಂದು ಎಣ್ಣೆ ಬಿಡ್ಲೆ ಅವು ದಾವೆ ಜವ ಅಂಜಲು ಮಸಾಲೆ ಮುರ್ಕರ್ಲೇಕ ಆತನು ನಾ ಮಾಡಲ್ಲ ಯಬ್ಬೋ ಎಂಚದಲ್ಲ ಅದೊಂದು ಆರ್ರ ಸಾಮಾಜಿಕ ಕಾರ್ಯಕ್ರಮಗಳ ಆಯೋಜನೆ ಮುಂಜಾನೆ ಮೂರು ವರ್ಷಗಳು ಕಲಾ ತಂಡ ಥ್ರೋಬಾಲ್ಗ ರೆಡಿಯಾ ಪೂರಾ ವಿನ್ನೇನಾ ಹೇಗಾಯ್ತು feeling? How is the feel? Walter ನಾಗರಾಜ್ನ ಮೆಕ್ಕಿ ಇವತ್ತು ಫೀಲ್ ಹೇಗಾಯ್ತು? ಬಾರಿ ಚೆನ್ನಾಗಿ ಆಯ್ತು, ಬಾರಿ ಕೆಸರುಂಟು ಮಾತ್ರ. ಹೌದಾ? ಚಡ್ಡಿಯೊಳಗೆ ಕೆಸರುಂಟು, ಬಾಕಿದ್ದು ಉಂಟಲ್ಲ. ಸೋಜಿಗೆ ಬಾರಿ ಜನಸಂಖ್ಯೆ ಸೇರ್ತದೆ ಮೂಲು. ಸೋಜಿಗೆ ಸೋಜಿಗೆ ಪೂರಾ ಜನಗಳೇ ಕಣ್ಣುಗಾರಿ ತೋಜಿ ಸೋಜಿ ನೆಕ್ಕೆಂಜ ಬುದರಿಯ ಸೋಜ ಮೈವಲೆ ಅಲ್ಲೇ ರಾಕೇಶ್ ಉಂತುದಿ ನಂಚಿತ್ತಿನ ಸುರೂತ ಬಲ್ಲೆ ಎಂಚ ಬಿಡು ಅದು ಓಲ ಉತ್ತುವಂದಿಲ್ಲ ಎಡ್ಡಾಪುಣ ಕಣ್ಣಿಗೆ ಕುಂಕಲಾದ್ಗೆ ಬಿಡ್ಲಿ ಇನ್ಸ್ಟ್ರಕ್ಷನ್ ಬರ್ಲಿ ಕ್ಯಾಪ್ಟನ್ ಕ್ಯಾಪ್ಟನ್ ಸಸ್ಯಕ್ಕೆ ಜಪ್ಪಲೆ ಜಪ್ಪಲೆ ಸಸ್ಯಕ್ಕೆ ಓಡಿ ಜಪ್ಪಲೆ ಟಚ್ ಆರವಲ್ಲಿ ಜಪ್ಪಲೆ ಜಪ್ಪಲೆ ಪೋಲೆ ಪೋಲೆ ಪೊರಲ್ಲೆ ಪೊರಲ್ಲೆ ಆ ಹಂಗ ಹಂಗ ಮೆಲ್ಲ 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 ಬಕ್ಕರ್ದಿಲೆ ಬಕ್ಕರ್ದಿಲೆ ಸಸ್ಯಕ್ಕೆ ಬಕ್ಕರ್ದಿಲೆ ಇತ್ತ ಔಟ್ ಆಪರ್ ಬಕ್ಕರ್ದಿಲೆ ಬಕ್ಕರ್ದಿಲೆ ಹಾ ತುರ್ದು ತುಮು ತುಮು ದುಂಪಲೆ ದುಂಪಲೆ ಜಪ್ಪಲೆ ಜಪ್ಪಲೆ ಅಲ್ವಾ ಜಪ್ಪಲೆ ಜಪ್ಪಲೆ ಹಾ ಮೆಲ್ಲ ಮೆಲ್ಲ ಜಪ್ಪಲೆ ಜಪ್ಪಲೆ ಮೆಲ್ಲ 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 ಹಾ ಲಕ್ಕಲೆ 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 ಆತಿಜಿ ಆತಿಜಿ ನಾನು ಒಂಜಿ ಬಲ್ಲ ಉಂಟು ಒಂಜಿ ಬಲ್ಲ ಉಂಟು ಸಸ್ಯಕ್ಕ ಬಗ್ಲೆ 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 ಆಂಚ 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 ಹಾ ಪಾಡ್ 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 ಜಪ್ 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 ಅವಳ ಅಸಿವಕ್ಕ ಪರಡ ಒಂದಿಲ್ಲ ಆಂದುಂಡು ಆತಿಜ ಭಜನಾ ಮಂಡಳದಾಗಲ್ಲ. ರೆಡಿ ರೆಡಿ ಸ್ಟಾರ್ಟ್ ಒನ್. ಗೊಬ್ಬು ನಗಲ್ ಮಾತ್ರ ಎದುರುತ್ತಿಲ್ಲ. ಕೊನೆಯ ಒಂದು ನಿಮಿಷ. ಜಯಂತಿ 7, ವಿನೋದ್ 4. ಕೊನೆಯ ಒಂದು ನಿಮಿಷ. ಉದಿತ್ ಎಕಾರ್ದಿಂಚಿಲ್ಲ ಎತ್ತೊಂದಿಲ್ಲ. ಉದಿತ್ ಓಲ್ಲೇರು ತನ್ನಾಣಿ ತಾನೋ ತಾನಿ ತನ್ನಾನೋ. Third right. Congratulations. ಇಂತಹ ಇಂತಹ ಗೌರವ ಸನ್ಮಾನಗಳು ಬೇರೆಲ್ಲೂ ಸಿಗುವುದಿಲ್ಲ ನಿಮಗೆ. ಇದು ಪಂಡತ ರೆಕಾರ್ಡ್ ಆತಿದ್ಯಾ ನೋಡಿ ನೋಡಿ. ಮಕ್ಕಳಲ್ಲಿ ನಾವು ಬೇರೆ ಬೇರೆ ರೀತಿಯ ಬಲ್ಲಿ ಬೇರೆ ಬೇರೆ ರೀತಿಯ ಪ್ರತಿಭೆಯನ್ನು ನೋಡ್ತೇವೆ ನೋಡಿ. ಅಶ್ವತ್ಥ ಅರಳ ಎಂಬ ಹಳ್ಳಿ ಪ್ರತಿಭೆ, ಅಲ್ಲಿ ಕರೆಂಟ್ ಇಲ್ಲ ಊರಲ್ಲಿ, ಮತ್ತೆ ಯಾವುದೇ ರೀತಿಯ ರಸ್ತೆ ಸಂಚಾರ ಇಲ್ಲ, ಹಳ್ಳಿ ಪ್ರದೇಶ. ಕಾಂತು ಪೂಜಾರಿ ಅವರ ಮಗ ಅಶ್ವಥ್ ಇವತ್ತು ಪ್ರತಿಭೆಯಲ್ಲಿ ಎಂತದು ನೋಡಿ, ಇವರು ಖಾಲಿ ಮಂಡೆಯಲ್ಲಿ ಒಂದು ಚಿತ್ರವನ್ನು ಬಿಡಿಸ್ತಾ ಇದ್ದಾರೆ. ಇದನ್ನು ನೋಡಲು ನೋಡಿ ಜನಸಂಖ್ಯೆ ಸೇರಿತಿಲ್ಲಿ, ಜನಸಾಗರ. ಹಾಯ್ ಹಲೋ, ನಾನು ಕಾಪಿನಾಡು ಚಂದ ಮಾತಾಡುದು. ನಾನು ಸುರೇಶ್ ಮತ್ತು ಅಶ್ವಥ್ ರವರ ಅಭಿಮಾನಿ. ಇವತ್ತು ಸುರೇಶ್ ರವರಿಗೆ ಸುರೇಶ್ ಸುರೇಶ್ ನಾನಿವತ್ತು ಸುರೇಶ್ ಅಣ್ಣನವರು ದರ್ಶನ್ ಪ್ರಸಾದ್. ಸುರೇಶ್ ಅಣ್ಣ, ಸುರೇಶ್ ಅಣ್ಣ ಹ್ಯಾಪಿ ಬರ್ತ್ಡೇ, ಸುರೇಶ್ ಅಣ್ಣ, ಸುರೇಶ್ ಅಣ್ಣ ಹ್ಯಾಪಿ ಬರ್ತ್ಡೇ, ಸುರೇಶ್ ಅಣ್ಣ ಹ್ಯಾಪಿ ಬರ್ತ್ಡೇ. ಬೆಂಗಳೂರಲ್ಲೂ ನಾನೇ, ಮಂಗಳೂರಲ್ಲೂ ನಾನೇ, ಎಲ್ಲೆಲ್ಲೂ ನಾನೇ, ಕನ್ನಡದಲ್ಲಿ ನೀನು. ಸುಲೋಚನಾ ಕೈತ್ರೋಡಿ ಅರ ಪುಲ್ಯಾರ್ಲಿ ಎರ್ಲೈತಲ್ಲ ಆಯ್ತಾ ಪ್ರಾಯೋಜಕತ್ವ ಮಲ್ತಿನ ಚಿತ್ತಿನ ದಾಮೋದರ್ ಬ್ರದರ್ಸ್ ಕಾರ್ಯಕರ್ತರು. ಒಂದು ಕಡೆಯಲ್ಲಿ ತಮ್ಮ ಪ್ರಮೋದ ನೋಡಿ, ಇನ್ನೊಂದು ಕಡೆಯಲ್ಲಿ ಅಣ್ಣ ಎಲ್ಲಿದ್ದಾನೆ ವಿನೋದ. ಆಚೆ ಕಡೆಯಲ್ಲಿ ತಮ್ಮ ಪ್ರಮೋದ, ಈಚೆ ಕಡೆಯಲ್ಲಿ ಅಣ್ಣ ವಿನೋದ. ನೋಡಿ, ಎರಡು ತಂದ ಅಣ್ಣ ತಮ್ಮಂದಿರ ಆಟ. ಯಾರಿಗುಂಟು ಯಾರಿಗಿಲ್ಲ, ಯಾರು ಎಳೆದರೂ ಹೋಗುವುದು ಒಂದೇ ಮನೆಗೆ, ಪ್ಲೇಟ್ ಬಟ್ಟಲ್. ಎಲ್ಲೇರು ಊರು? ಹೌದಾ? ಇಲ್ಲಿ ಇಲ್ಲೇನ್ ಬಂದದ್ದು? ಇಡೀ ದಿನ, ಇಡೀ ದಿನ ಹಾಗೆ ನಾವು ಇಡೀ ದಿನ ಕೆಸರಲ್ಲಿ ಹಾಗೆ. ಇನಿ ನಮ್ಮೊಟ್ಟಿಗೂ ಶೇಖರ್ ಅಂಚನ್ ಉಲ್ಲೇರು ಅಂಚ ನಮ್ಮ ಇನಿ ಒಂಜಿ ಊರ್ದ ಗೌಜಿಗೆ ಬೈದೇರು. ಅರ್ನಮ್ಮ ಪರವಾದ ಒಂಜಿ ನೆತ್ತ ಬಗ್ಗೆ ಒಂಜಿ ರಡ್ಡು ಪಾತೆರ ಪಲ್ಲೆ ಎಂಚಾನ್ ಎಂಚಾನ್ ಇದೆ ಕಾರ್ಯಕ್ರಮ ಎಂಚಾನ್ ಕಾರ್ಯಕ್ರಮ ಭಾರಿ ಖುಷಿ ಆಗ್ತದೆ, ಭಾರಿ ಖುಷಿ ಆಗ್ತದೆ. ಇಂಚಿನ ಒಂಜಿ ಕೆಸರದ ಗೊಬ್ಬನ ಒಂಜಿ ತೂಪುನೇ ಭಾರಿ ಒಂಜಿ ಖುಷಿ. ನೆನ್ನು ತೂನಾಗ ಎಂಕಲ್ ಲೈಟ್ ಭಾಗವಹಿಸುಗ ಪನ್ಪುನ ಒಂಜಿ ಆಸೆ ಒಂದುಂಡು. ಇರ್ನ ಬೊಲ್ದ ಅಂಗಿನ ತೂನಾಗ ಎಂಗ್ಲ ಒಂಜಿ ಕಲರ್ ಚೇಂಜ್ ಮಲ್ಪಕ ನಾವೊಂದು ನಾನು ಇರ್ ಫೋನ್ ಉಲ್ಲಾರು ಓದ್ತೀನಿ ಓದ್ತೀನಿ ಬೊಕ್ಕ. ಓಕೆ ಇರೇ ಖುಷಿ ಆನತ್ತ ಶೇಖರ್? ಖುಷಿ ಆಯ್ತು. ನೆಟ್ಟಿ ಯಾನ್ ಪಾಲ್ ಪಡೆದು ಸಣ್ಣಗನೆ ಬಂತೆ ಯಾನ್ ಸಂಪೂರ್ಣ ಸಾಕಾರ ಒಳ್ಳೆ. ಕುಶಲಕ್ಕ ಇನಿ ಥ್ರೋ ಬಾಲ್ ಅದ ವೈಟ್ ಒಂಜಿ ಬಾಲ್ ಪಾಸಿಂಗ್ ಬೊಕ್ಕೊಂಜಿ ಅಕ್ಕ ಜಗ್ಗಟ ಅಕ್ಕ ಜಗ್ಗ ಬೊಕ್ಕ ಬಾಲ್ ಪಾಸಿಂಗ್ ಕುಶಲಕ್ಕ ಆರ್ ಪುದಾರ್ ಮಾತ್ರ ಕುಶಲ ಅಣ್ಣ ಗೊಬ್ಬರು ಕುಶಲ್ ಇದ್ದಾರನ ಅಂಚ ರಡ್ಡು ಪ್ರೈಸ್ ಇಲ್ಲ ಕೊನೋತೀರಿ. ಅದೇ ಈರು ಸೊಸೆ ಆಡಲ್ಲಾರ, ಈರು ಸೊಸೆ ಆಡಲ್ಲಾರ, ಸೊಸೆ ಆಡಲ್ಲಾರ ಉಲ್ಲಾರದ ಸೊಸೆ ಆಡಿದ್ದಾರ ಬೊಕ್ಕ ತಾಟಿ ಅಂಚೆನೆ ಉಂಡು. ಈರುಲ್ಲಾರದ ಸೊಸೆ ಆಡಲ್ಲಾರ ತಾಟಿ ಅಂಚೆನೆ ತಾವು. ಹಾಯ್ ಜಯಂತ 4 ವಿನೋದ್ ಹಾಯ್ ಒಲ್ದು ಬೈದಿನಿ ಶ್ರೀಲಂಕಾ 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 ಬೈದಿನಿ ಪ್ರೋಗ್ರಾಮ್ ಎಂಜ ಮುಂದೆ ಪ್ರೋಗ್ರಾಮ್ ಇಬೋ ಮುಂದೆ ಭಯಂಕರ ಕೆಸರಿ ಕೆಸರ್ ತೋಜಿ ಬನೋಡ ಇನ್ನು ಮೊನ್ನೆ ಬಿಡು ಮೊನ್ನೆ ಬಿಡು ಮೊನ್ನೆ ಕೆಸರಿ. ನಾನು ಪುಡಿತನ ಸುವರ್ಣನವರ ಅಭಿಮಾನಿ. ಅವರಿಗೋಸ್ಕರ ಸುರೇಶ್ ಮತ್ತು ಇವರಿಗೆ ನಾನು 80,000 ಹಾಡು ಬರ್ತಿದ್ದೇನೆ. ನನಗೆ ಮತ್ತೆ 6,000 ಬರ್ತ್ಡೇ ವಿಶಸ್ ಮಾಡ್ತೇನೆ. ನನಗೆ ವಿಶಸ್ ಮಾಡ್ತೇನೆ, ಸ್ಟೋರೇಜ್ ಇಲ್ಲ ಸಾರಿ. ಮತ್ತೆ ನಾನು ಸಮಾಜ ಸೇವಕ. ನಾನೀಗ ಸುರೇಶ್ ಅವರಿಗೊಂದು ಹಾಡು ಮಾಡ್ತಿದ್ದೇನೆ. ಸುರೇಶ್ ಅಣ್ಣ, ಸುರೇಶ್ ಅಣ್ಣ ಹ್ಯಾಪಿ ಬರ್ತ್ಡೇ. ಗ್ರಾಮೀಣ ಭಾಗದ ಜೋಕುಲು ಡಿಸ್ಟಿಂಕ್ಷನ್ ಮತ್ತೆ ಜಾರಿ ಬಿದ್ದ ಜಾನ ನಾಡಿನ ನಾಡೆ ಚಂದನ ಚಂದನ ಅದೆಂತ ಸೌಂಡ್ ಪಚಾರ. ಎಷ್ಟು ದುಲ್ಲಾಡಿದರು ಅಷ್ಟೇ ಬಿಡುವುದಿಲ್ಲ. ನೋಡಿ ಅಲ್ಲಿ ನೋಡಿ ಶಿವಾಜಿ. ಕುಸಲ್ ನಂಡೆಡಲ್ಲಿ ಕಾಟ್ರೆ ನಾ ಎಂದ್ರೊಂದು ಕಾಟ್ರೆ ನಿಂಡ ಅಬತ್ತರ ನಾನ್ ನೋಕ್ರೆ ಅವ ಪೊಯ್ ಪೊಯ್ ಪೊಯ್. ನೋಡಿ ಯಾವ ಕಬಡ್ಡಿ ಪಂದ್ಯಾಟದಲ್ಲೂ ಇಂತಹ ಮೂರು ರೆಫ್ರಿಗಳು ನಿಮಗೆ ಸಿಗಲಿಕ್ಕಿಲ್ಲ. ನೋಡಿ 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 ಜನ್ನ ಮುನ್ನ ರಣ್ಣ. അതൊന്നും ആറ എന്തൊരവസ്ഥ, അത് മനുഷ്യ മാച്ച ആറത്. ಈ ಕಬಡ್ಡಿ ಪಂದ್ಯಾಟದಲ್ಲಿ ಮೂರು ಜನ ರೆಫ್ರಿ ಜನ್ನ ರಣ್ಣ ಮುನ್ನ. 6-2. ಈ ಒಂದೇ ಕಡೆ ಎಣಿಸ್ತಿದ್ದಾರೆ. ನೋಡಿ ನೋಡಿ ಬೇಕಾದ್ರೆ. ಇವಾಗ ಏನು ತಿಂತಾರೆ ಗೊತ್ತಿಲ್ಲ. ನೋಡಿ ನೋಡಿ ಅಲ್ಲಿ ಇದು ಎಲ್ಲಿಂದ ತಂದದ್ದು ಮೂರು. ಸತ್ತವಂತೆ ಒಟ್ಟಿಗೆ ಕಂಡೋಡು. ಒಂದು ನಿಮಿಷ ಒಂದು ನಿಮಿಷ ಇತ್ತನ ಕೇಳಿ ಇತ್ತನ ಕೇಳಿ ಅತ್ತ ಒಂದು ನಿಮಿಷ ಎಂಚಾಂಡ್ ಎಂಚಾಂಡ್ ಕೆಸರು ಮಾತಾ ಎಗೇನ್ಸ್ಟ್ ಪಾರ್ಟಿಲು ಮಾತಾ ಆವಡ ವಂಚನೆ ಮಾತಾ ಆವಡ ಕೆಸರು ಒಂಜಿ ದಿನ ಎಂಚಾಂಡ್ ಹೇಗಾಯ್ತು ವಿಶೇಷವಾದ ವಿಶೇಷವಾದ ಇನಿ ರಾಜಿ ಬಗೆತ್ತ ಪಿಂಡಿ ಲೊಕೇಶನ್ ಆಜಿ ಬಗೆತ್ತ ತೆನಸದ ವನಸೆ ಕೊರ್ದಿತ್ತಿರ ಐತ ಒಟ್ಟಿಗೆ ಒಂಜಾತೆ ಬೇತೆ ತೆನಸ್ಲೇನು ನಮ್ಮ ಮೂಲೆ ಅಟ್ಟನೆ ಮಾಡ್ತಿದ್ದ ಅಪ್ಪಗ ನಮಕ್ಕೆ ವನಸದ ಬಾರಿ ಪೊರ್ಲುಡು ನಾಲಾಯಿಗೆ ನಸೆ ಪಸೆ ರುಚಿನಿ ವನಸನೆ ಬಾರಿ ಪೊರ್ಲುಡು ಶಿವಪ್ಪ ಪೂಜಾರಿ ಅಟ್ಕೊಟ್ಟು ದಯಮಂತದ ವೇದಿಕೆಗೆ ಬಾಡೋದು ವಿನಯ ಮಾಡ್ತದಿಲ್ಲ ಇಂಕೆಲ್ಲ ಚಾವಣಿಗೆ ಬಾಡೋದು ವಿನಯ ಮಾಡ್ತದಿಲ್ಲ ಶಿವಪ್ಪ ಪೂಜಾರಿ. ಬಹುಶಃ ನಮ್ಮ ಊರುಡೆ ಇತ್ತೊಂದು ನಮ್ಮ ಊರದ ಗೌಜಿ ಗೌಜಿ ಬುರ್ಲಾವಡು ಅಂಡ ಅಡಿಗೆ ಬುರ್ಲಾಣ್ಣ ಮಾತ್ರ ಪುರ್ಲೊಂದು ಪಂಪಿನಿಗೆ ಇದರಿಂದ ಸಮಾಧಾನ. ಮ್ಯಾಚ್ ತಿರ್ಗಾನಿ ಜನ ಮೈಕ್ వచ్చినాನೆ ಗೊತ್ತಾದ ಪ್ಲಾನ್ ಒಂಜಿ ಒಂಜಿ ಕಳುವ ಜೈಲಿಗೆ ಪಾಂಡ್ರೆ ತುಂಬಾ ಒಂಜಿ ನೋಟಿಸ್ ಬಂತು. ಕಂಬಳದ ಅಡ್ಡಡೆ ಭಜನಾ ಮಂಡಳಿದ ಒಯೆ ಒಂಜಿ ಕಾರ್ಯಕ್ರಮ ಆಪುನು ಅಂಡ ಮಾತ ಜವನಿರ್ಲ ಹೋಲಾ ಒಂದು ಕೇರ್ನಗ ಮಾತೆರೆಗ್ಲ ನೆನಪಾತೀನಿ ನೀರು ಯಾನ್ ಪ್ರೀ ಪುನಗ ಮಕ್ಕಳ ಮಲ್ತೆ ಯಾನ್ ಬಿಸಿ ಅಗುಲು ಪ್ರಿಯ ಕನತ್ತೇರನ ಈ ನಮ್ನೆ ಮಲ್ತು ಬಾಡಿರಿ ನನ್ನ ಏರ್ಲ ಎನ್ನ ಈ ಕಥೆತ್ತ ಸಾರಾಂಶದಾದ ಬಂದಾಗ ನಮ್ಮ ಪ್ರಿಯ ಪುನಗ ಬೇತಾಗ್ಲೇ ದಾಲ ನಮ್ಮ ಬಿಸಿ ಅನಗ ಅಗುಲು ಪ್ರಿಯ ಷಣ್ಮುಖ ಕಲಾ ತಂಡ ಭಜನಾ ಮಂಡಳಿದ ಪರವಾದ ಮೋಕೆದ ಸೊಲ್ಮೆಲಿನ ಸಂದ ಒಂದು ಈ ನಟದ ಕಾರ್ಯಕ್ರಮಕ್ಕೆ ಮಾತ ಇಲ್ಲದಾಕಲು ಊರ್ದಾಕಲು ಜವನೇರು ಅಪ್ಪೇರ್ಲು ಹಿರಿಯಾಕಲು ಮಾತೆಲ್ಲ ಬಾರಿ ಬುರ್ಲುದ ಬೆರಿಬಲ ಸಪೋರ್ಟ್ ಕೊಡ್ತಾರೆ. ನನ್ನ ತುಂಬದ ಕಾರ್ಯಕ್ರಮಗಳ ನಿಖಲ್ನ ಸಲಹೆ ಸಹಕಾರ ಮಾರ್ಗದರ್ಶನ ಇಪ್ಪಡು ಭಜನಾ ಮಂಡಳಿದ ಮಾತ ಬೇಲೆಗ್ಲ ನಿಖಲ್ನ ಬೆರಿಬಲ ಇಪ್ಪಡನ್ನು ಪಣ್ಣೊಂದು ಈ ವರ್ಷದ ಯಶಸ್ವಿ ಊರುದ ಗೌಜಿ ಷಣ್ಮುಖ ಕಲಾ ತಂಡ ಬದನಡಿ ಕೊಯ್ಲ ತಟ್ಟನೆಡು ಬಾರಿ ಗೌಜಿಡು ಊರ್ದ ಗೌಜಿ ನಡತದೆ. ಕಾಂಡೆ ವಿಶೇಷವಾಗಿ ನನ್ನ ಚಿತ್ತಿನ ಉದ್ಘಾಟನೆ ಎಂದು ಬಂದಾಗ ದೀಪ ಬೆಳಗಾದ ಆಯ್ದತ್ತ ಕೂಡ್ಲೆ ಆಟಿ ತಿಂಗಳು ಬರ್ಪಿನಂಚಿತ್ತಿನ ಆಟಿ ಕಲಂಜೆ ಬತ್ತದು ಆಟಿ ಮಾರಿಗಳಪ್ಪನಂಚಿತ್ತಿನ ಒಂದು ಕ್ರಮತ್ತ ಪ್ರಕಾರವಾದ ಉದಿಪನಾಡು. ವಿಶೇಷವಾದ ಈ ಭಾಗದ ಶೈಕ್ಷಣಿಕ ಸಾಧಕರು, ಕೃಷಿ ಸಾಧಕರು, ಸಾಧನೆದ ಬೀರರಿಗೆ ಮಾತೆರೆಗ್ಲ ತಮ್ಮನದ ಮಾನಾದಿಗಿನ ಈ ಚಾವಡಿಡು ಮಲ್ತದು ಇನ್ನಿತ ಊರ್ದ ಗೌಜಿ ಯಶಸ್ವಿ ಆತನು. ವಿಶೇಷ ಪನ್ನಗ ಗೊಬ್ಬುದ ತಲಾ ಬಾರ್ನದ ಗೊಬ್ಬುದ ನೆಲ ಬಾರ್ನೆದ ತಲ ಬನ್ಪಿನಂಚಿತ್ತನ ಒಂಜಿ ಟ್ಯಾಗ್ ಲೈನ್ the addict ಬಾರಿ ಪೊರ್ಲುಡು ನಡತನು ಮಾತೆರ್ಲ ಬಾರಿ ಸಂಭ್ರಮ ಖುಷಿನ ಪಡೆತೇರಿ ಗಂಟೆ ಎನ್ಮಾತನು ನನಲ ಏರೆಗಿಲ ಪೋಯರ ಮನಸ್ಸಿಜ್ಜಿ ಕೆಸರಡೆ ನಲಿತೊಂದು ತಿಳಿತೊಂದು ಗೊಬ್ಬುನ ಗಮ್ಮತ್ತೆ ಊರುದ ಗೌಜಿ. ನಾನು ಕಾಫಿನಾಡು ಚಂದ ಮಾತಾಡುದು. ನಾನು ದಿನೇಶ್ ಮತ್ತು ಸುರೇಶ್ ರವರ ಅಭಿಮಾನಿ. ಇವತ್ತು ಸುರೇಶ್ ಅಣ್ಣ ಒಂದು ಹಾಡು ಹೇಳ್ತಾ ಇದ್ದಾನೆ. ಸುರೇಶ್ ಅಣ್ಣ, ಸುರೇಶ್ ಅಣ್ಣ, ರೆಡಿ, 1 2 3.